ಎಂಚೊಲ್ಲರು ನಿಕ್ಲೆ ಪೂರ ಎನ್ನ ನಮಸ್ಕಾರ. ಯಾನು ಇನಿ ಕಡ್ಲೆಲ ಅಂಚನೆ ಚೂರ್ನಗಡ್ಡೆಲ ಕಜಿಪು ಮಲ್ಪೊಡು ಪಂಡದು ಉಲ್ಲೆ ಅವು ಅಶ್ವಿತ ಪನ್ಪುನಾರು ಈ ಕಜಿಪು ಎಂಚ ಮಲ್ಪುನೆ ಪಂಡದು ತೋಜಾವಡು ಪನ್ನೊಂದುಲ್ಲೇರು ಐಕೋಡದ ಅರೆಗೋಸ್ಕರ ಅದು ಈ ಕಜಿಪು ಮಲ್ತೊಂದುಲ್ಲೇನು. ಇತ್ತೆ ತೂಲೆ ಐಕ್ ಬೋಡಪ್ಪಿನ ಸಾಮಾನು 1 ಕಾಲು kg ಕಡ್ಲೆ ಬೊದಲಿಯರ ಪಾಡ್ದು ದೀತೆ ತೂಲೆ ದಿಕ್ಕದು ಅಂಚೆನೆ ಅಲ್ಪ ಒಂಜಿ ಅರ್ಧ kg ದಾತು ಚೂರ್ನಗಡ್ಡೆಲ ಉಂಡು. ಅಂಚೆನೆ ಐಕ್ ಬೋಡಪ್ಪನ ಒಂಜಿ ಅರ್ಧ ಗಡ್ತಾತು ತಾರಾಯಿಲ ಪೆರೆದು ದೀತೆ ಒಂಜಿ 1/4 ಚಮಚದಾತು ಮಂಜಲ್ದ ಪೊಡಿಲ ಉಂಡು. ಬೊಕ ಅಂಚೆನೆ ಮುಲ್ಪ ಒಂತೆ ಬೇಸೊಪ್ಪು ಉಂಡು. ಬೇಸೊಪ್ಪುಲ ಎಡ್ಡೆನೆ ಎಳ್ತುಗು ಮತ್ತು ಐಕ್ ಒಡದು ಬೇಸೊಪ್ಪುಲ ಉಂಡು. ಬೊಕ ಅಂಚೆನೆ ಮೆತ್ತೆ ಉಂಡು ಒಂಜಿ ಚೂರು ಒಂಜಿ 10 ದಾತೆ ಮೆತ್ತೆ ಉಂಡು ಯಾವು. ಬೊಕ ಅಂಚೆನೆ ಮುಲ್ಪ ರಡ್ಡು ಕುದ್ಯದ ಊರ್ದ ಮುಂಚಿ ಉಂಡು ಖಾರ ಮುಂಚಿ ಅವಳ ಬೋಡಾಪುಂಡು ಎಡ್ಡಾಪುಂಡು ಕಜಿಪು ಪೂರ ರುಚಿ ಬರ್ಪುಂಡು ಆ ಮುಂಚಿ ಪಾಡ್ನ. ಬೊಕ ಅಂಚೆನೆ ಉಂಟೆ ಮುಂಚಿಲ ಒಂಜಿ 4 ಉಂಡು. ಬೊಕ ಒಂಜಿ ಅರ್ಧ ಚಮಚದಾತು ದಾಸೆನಿ ಉಂಡು. 1 ಚಮಚದಾತು ಕೊತ್ತಂಬರಿ ಉಂಡು. ಅಂಚೆನೆ ಮುಲ್ಪ ಒಂಜಿ ಅರ್ಧ ಕಂಡೆದಾತು ನೀರುಳ್ಳಿ ಉಂಡು. ಬೊಕ ಒಂಜಿ 5 ಎಸಲು ಬೆಳ್ಳುಳ್ಳಿ ಉಂಡು. ಒಂಜಿ ಚಮಚ ಜೀರಿಗೆ ಉಂಡು. ಬೊಕ ಒಂಜಿ ರಡ್ಡು ಬಿತ್ತದಾತು ಪುಳಿ ಉಂಡು. ಬೊಕ ಒಂತೆ ಎಣ್ಣೆಲ ಬೋಡು. ಬೊಕ ಇತ್ತೆ ಒಂಜಿ ಟೊಮೆಟೊಲ ಬೋಡು ಐಕ್. ಬೊಕ ಎಂಚ ಮಲ್ಪೆ ಬಂಡದು ತೂಲೆ ನಿಕ್ಲು. ಇತ್ತೆ ಒಂಜಿ ಗ್ಯಾಸ್ ಕೊತ್ತದು ಒಂಜಿ ಪಾತ್ರಲ ದೀತೆ ತೂಲೆ ಪನಲೆ ಐಕ್ ಒಂಜಿ 2 ಚಮಚದಾತು ಎಣ್ಣೆಲ ಪಾಡ್ದೆ ಇತ್ತೆ ಈ ಮುಂಚಿನ ಐಕ್ ಪಾಡುವೆ ಎಣ್ಣೆ ಕಾಯನ್ನು ಬೈದು ತೂಲೆ. ಅಂಚನೆ ಇತ್ತೆ ಐಕ್ ಪೂರ ಕೊತ್ತಂಬರಿ ಪೂರ ಪಾಡುವೆ ದಾಸೆನಿ ಕೊತ್ತಂಬರಿ ಪೂರ ಪಾಡುವೆ ಐಕ್ ಮೆತ್ತೆ ಪೂರ. ಈ ಬೇಸೊಪ್ಪನ್ನ ಇದಕ್ಕೆ ಪಾಡ್ಬೇಕಿದೆ. ಬೇಸೊಪ್ಪು ಜೀರಿಗೆನ ಪಾಡ್ಲೆ ಸೋಕು ಕಾಯುಡವು ಅಂತೆ ಮಸ್ತ್ ಸಾಮಾನ ಪಾಡ್ದೇರೆ ಪೋರೆ ಬಲ್ಲಿ ನಮ್ಮ ತಾರಾಯಿ ಮಾತ ಏತ್ ಪಾಡು ಆತಿ ಸಾಮಾನ ಕೊತ್ತಂಬರಿ ಜೀರಿಗೆ ಮಾತ ಅಂತ ಅಂದಾಜು ಪಾಡೋದು ಮಸ್ತ್ ಜಾಸ್ತಿ ಪಾಡ್ಲ ಕಡಿಮೆ ಪೂರ ಆತಿ ಎಡ್ಡೆ ಹಾಕಿ ಇತ್ತೆ ತೂಲೆ ಮುಂಚಿ ಪೂರ ಕಾಯಿಲು ಕೊತ್ತಂಬರಿ ಪೂರ ಕಾಯಿಲು ಇತ್ತೆ ಈ ತಾರಾಯಿ ನೈಕೆ ಪಾಡ್ರೆ ಮಂಜಾದ ಪೊಡಿಲ ಮುಂಚೆನೆ ಫ್ರೈ ಮಲ್ತಾರೆ ನಾನು. ಇತ್ತೆ ಸೋಕು ಕಾಯೊಂದು ಬತ್ತನು ನಾನು ಯಾವು ನನ್ನ ಗ್ಯಾಸಲ್ಲಿ ನಾನು ತೆಕ್ಕವೆ ನನ್ನ ಹತ್ತೆ ಒಂತೆ ಚೌಲಿ ಆಡು ಬೊಕ್ಕ ಕಡೆ ನಾನು ಮಿಕ್ಸಿ ಜಾರ್ಡು ಒಯ್ತ ಕಡೆ ಒಳಿ ಮಸಾಲೆ ಎಲ್ಲ ಕಡೆ ದಾಂಡು ಮಿಕ್ಸಿ ಜಾರ್ಡು ಕಡೆ ಪಾತ್ರೆಡು ಒಂಜಿ 5 ಗ್ಲಾಸ್ ದಾತು ನೀರು ದೀತೆ ಕಚ್ಪು ಮಲ್ಪೊಡಂಡ ಅತ್ತು ನೀರು ಬೋಡೆ ಕಡಲೆ ಪೂರ ಚೂರ್ನ ಕಂಡೆ ಬೇಯೋಡತೆ ಇತ್ತೆ ಅಂಚೆನೆ ಮುಲ್ಪ ಕಡ್ಲೆನ ದೆಕ್ಕದು ದೀತೆ ಇತ್ತೆ ಐಕ್ಕೆ ಕಡ್ಲೆನ ಪಾಡುವನ್ನು ಫಸ್ಟ್ಗದು ಬೊಕ್ಕ ಅಂಚೆನೆ ಒಂತೆ ಸಿಕೆ ಬರಡು ಬೊಕ್ಕ ನೇನು ಪಾಡುವೆ ಚೂರ್ನಗಡ್ಡೆ ಬೊಕ್ಕ ಪಾಡ್ನಾಡು ಒಂಜಿ ಚೂರು ಬೇಯ್ತಿನದು ಬೊಕ್ಕ ಇತ್ತೆ ಕಡ್ಲೆ ಶೋಕೊಂತೆ ಬೇಯ್ದು ಬೇಯ್ನಾಗನೆ ಒಟ್ಟಿಗೆಲ್ಲ ದೀವೊಳಿ ಇತ್ತೆ ಈ ಸುವರ್ಣಗೆಡ್ಡೆ ಎಲ್ಲ ನೀಕು ಪಾಡುವೆ ನೀಕು ಶೋಕು ದೆಕ್ಕದು ಪೂರ ದೀತೆ ನೀನು ಅಂಚೆನಿತ್ತೆ ಈ ಒಂಜಿ ಟೊಮೆಟೊಲ ಇದು ಪಾಡುವೆ ಬೇಯೋಡು ಅಂತ ನನಲ ಸಾಧಾರಣ ಒಂಜಿ 1 ಚಮಚದಾತು ಅಂತೆ ಕಲ್ಲು ಉಪ್ಪು ಪಾಡೋದಿಲ್ಲ ಬೇಯ್ಕೊಂಡು ಬರ್ತೀನಿ ಅಂಚೆನೆ ಒಂಜಿ ಎಣ್ಣೆ ತುಂಡು ಬೆಲ್ಲಲ ಪಾಡುವೆ ಅವು ಬೆಲ್ಲ ಪಾಡು ಮುಂಚೂರು ರುಚಿ ಬರ್ತದೆ ಮೈಕ್ ಮಾಡೋದು ಎಣ್ಣೆ ಒಂಜಿ ತುಂಡು ಪಾಡಿ ಮತ್ತು ಯಾವು ಶೋಕು ಬೇಯ್ದು ನಾನಿತ್ತೆ ಕಡೆತಿನ ಮಸಾಲೆ ಎಲ್ಲ ಪಾಡಬೇಕು ಅಂತ ದಪ್ಪನೆ ಉಂಡು ನನ್ನಂತೆ ನೀರು ಪಾಡಬೇಕು ಈ ಅಂದಾಜಿ ಆಂಡ ಯಾವು ಕಜಿಪು ಕೊದಿಯೋಡು ಶೋಕಂತೆ ಇತ್ತೆ ಯಾವು
ಶೋಕು ಕೊದಿಯೊಂದು ಪೂರ ಬರ್ತಂಡು ಇತ್ತೆ ಒಂಚೂರು ಇಂಗ್ಲ ಪಾಡ್ರೆ ಕಡ್ಲೆಗೆ ಇಂಗು ಪಾಡ್ಲೆ ಎಡ್ಡೆ ಹಾಕೊಂಡು ಗ್ಯಾಸ್ಟ್ರಿಕ್ದು ಮತ್ತು ಇಕ್ಕು ಬಾಡೋದು ಇಂಚೆನೆ ಇಂಗು ಪಾಡ್ದು ಉಡ್ರೆ ಅವು ಶೋಕು ಕಲಾಡ್ಲು ನನ್ನ ಯಾವು ನನ್ನನೇಕೆ ಇಕ್ಕ ಒಗ್ಗರಣೆಲ್ಲ ಒಂಚೂರು ಪಾಡೋದು ಒಗ್ಗರಣೆ ಪಾಡಿರೆಂದು ಬಣಲೆಲ್ಲ ದೀತೆ ಇತ್ತೆ ಎಣ್ಣೆಲ್ಲ ಒಂಜಿ 2 ಚಮಚದ ಹತ್ತು ಮೈತದೆ ಇತ್ತೆ ಕಾಯೊಂದು ಬರ್ತದೆ ಇತ್ತೆ ದಾಸಿಮಿ ಪಾಡ್ರೆ ಒಂಟೆ ಯಾವು ದಾಸಿಮಿ ಗ್ಯಾಸ್ ಮೆಲ್ಲದೀಗೆ ಒಂಚೂರು ನೀರುಳ್ಳಿಲ ಅಂಚೆನೆ ಒಂಜಿ 2 ಎಸಳು ಬೆಳ್ಳುಳ್ಳಿ ಲೈಟೊಂದು ರೆಡಿ ಮಾಡ್ತೀವಿ ದೀತೆ ಅಂಚೆನೆ ಒಂಚೂರು ಮಸಾಲೆ ಕಪ್ಪುಲ ಹಾಕಿ ಕೆಂಪು ಆಂಡ ಯಾವು ಇತ್ತೆ ಆಂಡು ಈತ ಕಾಯಿಡ ಯಾವುದಲೆ ಕಡ್ಲೆಲ ಸುವರ್ಣಗೆಡ್ಡೆಲ ಕಜಿಪು ರೆಡಿ ಆಂಡು ಈ ಕಜಿಪು ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ.